ಅವಿತ್ತದ ಬರ್ಸೊಡ್ದು ದೇಶಡು 1240 ಜನ ತೀರ್ದೇರ. ಕೇರಳದ ಬೊಲ್ಲೂರ್ದವ್ರ 443 ಜನ ಜೀವ ಕಡೆ ಹೊಂದಿರಂದು ಕೇಂದ್ರದ ಗೃಹ ಮಂತ್ರಾಲಯ ತೆರಿಪಾದನ. ಕೇಂದ್ರ ಗೃಹ ಮಂತ್ರಾಲಯ ಎನ್ಇಆರ್ಸಿ ಪ್ರಕಾರ ದೇಶಡು ಈ ಸರ್ತಿ 1240 ಜನ ಬರ್ಸೊಡ್ದವ್ರ ಜೀವ ಕಡೆ ಹೊಂದಿರ. ಅವಿಟ್ಟು ಕೇರಳದ ಬೊಲ್ಲುಗು 443 ಜನತ ಜೀವ ಪೋತುಂಡು. 14 ಜಿಲ್ಲೆಲಿನ 54,11,000 ಜನ ಬರ್ಸ ಬೊಕ ಬೊಲ್ಲೊಡ್ದು ನಡ್ಗದು ಪೋತಿರ. 47,727 ಹೆಕ್ಟೇರ್ ಸಾಗುಲಿ ಬೊಲ್ಲೊಡು ಪೋತುನುಂದು ವರದಿ ಕೊಡ್ತಿರ. 14,52,000 ಜನ ನಿಲದಾಂತಿ ನಕ್ಲೆಗ್ ವ್ಯವಸ್ಥೆ ಮಲ್ತಿನ ಕೇಂದ್ರಲಿಡುಲ್ಲಿರ. ಉತ್ತರ ಪ್ರದೇಶಡು 218, ಪಶ್ಚಿಮ ಬಂಗಾಳಡು 190, ಕರ್ನಾಟಕಡು 150, ಮಹಾರಾಷ್ಟ್ರಡು 131, ಗುಜರಾತ್ 52, ಅಸ್ಸಾಮಡು 41 ಬೊಕ ನಾಗಾಲ್ಯಾಂಡ್ 11 ಜನ ತೀರ್ದಿರ. ಒಟ್ಟು 37 ಜನ ತೋಜಂದೆ ಆತಿರ. ಅವಿಟ್ಟು ಕೇರಳಡು 15, ಉತ್ತರ ಪ್ರದೇಶಡು 14, ಪಶ್ಚಿಮ ಬಂಗಾಳಡು 5, ಕರ್ನಾಟಕದ 3 ಉಲ್ಲೇರ. 349 ಜನಕ್ಕೂ ಜೋರುಡು ಪೆಟ್ಟಾತಂಡ. 2005 ಮುಟ ವರ್ಷಲ ಬೊಲ್ಲಗು 1,000 ಜನತ ಜೀವ ಪೋದಿತ್ತಂಡ. 4,745 ಕೋಟಿ ರೂಪಾಯಿ ಬೆಲೆ ತಬುಳೆ ಆಸ್ತಿ ನಷ್ಟ ಆತನಂದು ವರದಿ ಆತಂಡ.